ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ಎಂಚಲ್ಲಾರ್ ಪೂರ ಬರ್ಸ ಪೂರ ಎಂಚುಂಡು ವರ ಬರ್ಪುಂಡು ವರ ಪೋಪುಂಡು ಗಾಳಿ ಮಸ್ತುಂಡು. ಜೋಕ್ಲೆನ್ ಪೂರ ಜಾಗ್ರತೆ ಮಲ್ಪಲೆ ಜೋಕುಲು ಪೂರ ಇತ್ತಿನಗಳು ಅಂಚ ನೀರ್ದ ಬರಿಕ್ ಪೂರ ಪೋರೆ ಬುಡೊಡ್ಚಿ ಜೋಕ್ಲೆನ್ ಬೊಕ್ಕ ವಯನಾಡು ಕುಡ್ಡ ಭೂಕಂಪ ಒಂದು ಜರೆ ಪೂರ ಬೂರ್ದು ಪಾಪ ತೂನಗ ಪೊಡಿ ಆಪುಂಡು. ನಮ್ಮ ಊರುಡು ಏತು ಬರ್ಸ ಬರ್ತುಂಡಲ್ಲ ದಾಲ ಪೊಡಿಗಿಜ್ಜಿ ಅಂಚ ಬೊಕ್ಕ ಈ ಸರಿ ಬೊಲ್ಲಪುರದಾಲ ಇಜ್ಜಿ ಬೊಕ್ಕ ಜೋಕ್ಲೆನ್ ರಜೆಲ ಇಜ್ಜಿ ಒಂದು ಬರ್ಸದ ಅಂಚ ಪೂರ ಬೊಕ್ಕದಾದ ಪಂಡ ಇನಿ ಒಂಜಿ ಮರುವೈ ಕೋಡೆನು ಗೋಲೈ ಇದ ಕೈಪ್ ಮಲ್ದ ಗೋಲೈ ಕಿನ್ನ ಕಿನ್ನ ಗಟ್ಟಿ ಪೂರ ಮಲ್ದ ಪಕ್ಕ ಇನಿ ಮರುವೈದ ಸುಕ್ಕ ಮಲ್ಪುವೆ ಅಂಚ ಸುಕ್ಕ ಮಲ್ತದ ಒಂಜಿ ಮನಸ್ ಮಲ್ಪಗ ನಮ್ಮ ಎಂಚಾಪುಂಟು ಇಲ್ಲ ಬರ್ಪಿನಗುಲ ಬಾಬಾ ಗೊಂಜಿ ದಾತನ ಗಿಫ್ಟ್ ವೈದ್ಯ ಪಿದೆ ದಾದ ಪೂರ ಉಂಡು ತುಕಾವು ದಾದೆ ಬಾಬಾ ಗಿಫ್ಟ್ಲೆಗೆ ತುಗಿ ಏಪಲ ಪಾಪ ಚಾಕ್ಲೇಟ್ ಅಂತೇನ ಪಿದೆದ ಲುಂಗಿಗೆ ಪೋಯ್ಸತ್ತಿ ಪಾಪ ಚಾಕ್ಲೇಟ್ ಪೂರ ಕಂದಿರು ತುಗ ವಾವ್ ಇದೇನು ಕಾಣ್ಬಪ್ಪ ಟೀ ಶರ್ಟ್ ವಾವ್ ಟೀ ಶರ್ಟ್ಲಿ ಇದೇ ಇದ್ದ ಟೀ ಶರ್ಟ್ ಬಾಬನ ಫ್ರೆಂಡ್ ವಾವ್ ಚಾಕ್ಲೇಟ್ ಬಾಕ್ಸ್ ಭಯಂಕರ ಮಾರಿ ఇంకొంచెం ಎಲ್ಲ ಗಿಫ್ಟ್ ಕೊಲ್ಪಿಚ್ಚಿರು ಮಾರಿ ಇದೇ కొంచెం ಗಿಫ್ಟ್ ಆನಲ್ಲ ಗೊತ್ತಿಲ್ಲ ఇంకొంచెం గిఫ్ట్లా కొల్పిచ్ಚಿರು ಮಾರು ಅಲ್ಲೇ ಥ್ಯಾಂಕ್ಸ್ ಮಸ್ತ್ ಎನ್ನ ವಿಡಿಯೋ ಪೂರ ತೂಪೆರಗು ಪಾಪ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ದೇವಿರ ಎಡ್ಡೆ ಮಲ್ಪಣ್ಣಿಗಲಿನು ನನ್ನಲ ಇಂಚೆನ ಚಾಕ್ಲೇಟ್ ಪೂರ ಕೊರ್ಲೆ ನನ್ನಲ ಇಂಚೆನ ಚಾಕ್ಲೇಟ್ ಸೆಂಟ್ ಪೂರ ಪಸಂಬಲ್ಲೆ ನನ್ನರ ಬನ್ನಗ ಓಕೆ ಐತೆ ಪಾಡ್ರಿ ಯಾಪಲ ಮಸ್ತ್ ಚಾಕ್ಲೇಟ್ ಇತ್ತಿನತೆ ಪೋಯ್ ಸರಿ ಮಲ್ಲ ಬಾಕ್ಸ್ ಸರಿ ಪಾಪ ಕಾಲೇ ಹತ್ತು ನಾನು ಫ್ರಿಡ್ಜಿಗೆ ಬರ್ಚು ಬಾಬು ವಾಗ ಇಸ್ತಲೇ ಕೊಡೆ ಮರುವಾಯಿ ಬೈದರು ಒಂಜಿ ಅವು 100 ರೂಪಾಯಿದ ಗೋಲ್ ಆಯ್ಬೇಕ 100 ರೂಪಾಯಿದ ಮರುವಾಯಿಗೆ ತಂದಿತ್ತು ಮಲ ಮಲ್ಲ ಉಂಡು ಮಾತ್ರ ಏನೊಂದು ತೂತು ಜನ ಕೂಡ 100 ರೂಪಾಯಿದಾಗೆ ತಂದಿಲ್ಲ ಮಾಲ್ತದ ಚೂರೇ ಆಪಿನಿ ಒಂದೊಂದು ಲಾಯ್ಕ್ ಮತ್ತಿದ್ದೆ ಸುಕ್ಕ ಸುಕ್ಕ ಮಲ್ಪುಗ ಇದೆಂತ ಓಪನ್ ಮಲ್ಪುದು ಎತ್ತ ಮಾಸಪ್ರ ಗೆಪ್ಪುಡು ಇಂಚ ಓಪನ್ ಮಲ್ಪ ವಾವ್ ಕೈತೆ ಆಪುಂಡು ವಾವ್ ತುಲಿ ಅಲ್ಲಿ ಒಂದು ರಡ್ಲ ಪಾಡ್ರವಲ್ಲಿ ನೆತ್ತ ಮಾಸ ನೆತ್ತ ಗೆತ್ತದ ಒಂಜಕ್ಕೆ ಪಾಡ್ದು ಅಂಚ ಅಪ್ಪ ಕೈಟಿ ಓಪನ್ ಆಪುಂಡು ಮಾರ್ರೆ ಆ ಫ್ರಿಡ್ಜ್ ಜೀತೆ ಅಂಚಾದ ನಮ್ಗೆ ಗೊತ್ತುಚ್ಚು ಇಜ್ಜಿನ ಒಂಜಿ ಚೂರಿ ಪಾಸೊಂದು ಗೆಪ್ಪುಡು ಇಂಚ ಒಂಜಾನು ಪಟ್ ಕಟ್ ಮಲ್ಪುಗ ತುಕ ಒಂದು ತುಳಿಯಾನು ಕೋರಿದ ಮಸಾಲದ ಲೆಕ್ಕನೆ ಪೂರ ಚೂಚೂರು ಪಾಡ್ದು ಫ್ರೈ ಮಲ್ತೆ ಲಾಯ್ಕ್ ಮಲ್ತು ಫ್ರೈ ಆಡ್ ಚಪ್ಪೆ ಆಂಡಿತ್ತೆ ಒಂದೇನು ಪೊಡಿ ಮಲ್ಪುವೆ ಇಲ್ಲಿ ಲಾಯ್ಕ್ ಅದು ಪೌಡರ್ ಆಂಡು ಒಂದಿತ್ತೆ ಈತು ಬುರ್ಚಿ ಅವನೊಂದು ತೆಗೆತ್ತಿದ್ದಿಪ್ಪೆ ಇದು ಕೋರಿದ ಮಸಾಲದ ಲೆಕ್ಕನೆ ಮಲ್ತೆ ಅಂತ ಜಾಸ್ತಿ ಮಲ್ಪುಂಡು ಬಕ್ಕ ಅಂತ ತೆಗೆತ್ತಿತ್ತು ನೆಕ್ಕೊಂತೆ ಯಾವು ಇತ್ತದುಲೆ ಅನ್ನೊಂಜಿ ಅರ್ಧ ಗಡಿ ತಾರಾಯಿಗೆ ತೊಂದೆ ಐಕ್ ಒಂಚೂರು ಮಂಜೋಲು ಬಕ್ಕೊಂತೆ ಬೇರ್ ಸೊಪ್ಪು ಪಾಡ್ದು ಒಂತೆ ಫ್ರೈ ಮಲ್ಪು ಒಂತೆ ಕೆಂಪು ಮಲ್ಪುಗ ದಾಯ್ ಪಂಡ ಒಂತೆ ಸುಕ್ಕ ಮಲ್ಪುನವೇನು ನಮ್ಮ ಇಂಚ ಫ್ರೈ ಮಲ್ತಡ ಮಸ್ತ್ ಲಾಯ್ಕ್ ಆಪುಂಡು ಹಾಳಾಪುಜಿ ಬೇಗ ಹಾಳಾಪುಜಿ ಬಕ್ಕೊಂಜಿ ಫ್ಲೇವರ್ಲ ಲಾಯ್ಕ್ ಬರ್ಪುಂಡು ಇಂಚ ಕೆಂಪಾನ ಮುಟ್ಟ ಒಂತೆ ನಮ್ಮ ಫ್ರೈ ಮಲ್ಪೊಡು ಮತ್ತೆ ಒಂತೆ ಫ್ರೈ ಆದ್ ಗೆತ್ತೊಂದೆ ಯಾನು ಒಂದಿತ್ತೆ ತುಲೆ ಲಾಯ್ಕ್ ಫ್ರೈ ಆಂಡ್ ಕೆಂಪಾಂಡು ಬಕ್ಕ ಒಂದೊಂಚೂರು ಚಪ್ಪೆ ಹಾಕಿನಿ ಮಿಕ್ಸಿ ಪಾಡ್ದು ನಮ್ಮ ಚೂರು ಸುಕ್ಕ ಮಲ್ತಿದ್ದೊಂಗ ಮಾವುತಲಿ ಸುಕ್ಕಾದ ಪೊಡಿ ನಮ್ಮ ರೆಡಿ ಅಂತ
ಮರುವೈನ್ ತುಲೆ ಕ್ಲೀನ್ ಮಲ್ತು ದೆಕ್ಕುದು ಅಡ್ಬೇಕು నేను ಪೀಸ್ ಮಲ್ತಿಗೆ ತೊಂಡೆ ಒಂಜಿ ಸೈಡ್ದ ಮಾತ್ರ ತೊಂದಿನಿ ನಾವು ಮಸ್ತ್ ಕಿಚ್ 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 ಆಪುಂಡು ಐಕೋಸ್ಕರ ತುಲೆ ಒಂತೆನೆ ಇಂಚ ಐತ ನೀರಿನ ಗೂಸರೆ ಬಲ್ಲೆ ಅಲ್ಲೇ ನೀರ್ಲ ಉಂಡ ಇಟ್ಟಿ ಒಂಜಿ ಪ್ಲೇಟ್ ದೀದೆ ನಮ ಅವೇನು ಮಲ್ಪೊಡು ತುಲೆ ರೆಡಿ ಆನೊಂದು ಒಂದು ಸ್ಮ್ಯಾಶ್ ಆಂಡು ನೆತ್ತಿಗೆ ಮುಂದಿತ್ತೆ ತುಲೆ ಒಂತೆ ಪೊರು ತಾಂಡು ಒಂಜಿ 10 ನಿಮಿಷ ಲಾಯ್ಕ್ ಅದು ಬೇಯ್ತುಂಡು ತುಲೆ ಒಂಚೂರೇ ಹತ್ತೀನಿ ಯಾವ ಎಂಕಲೆಗ್ ಅಂಚ ಬೊಕ್ಕ ನೆಕ್ಕಿತ್ತೆ ಸುಕ್ಕದ ಪೊಡಿ ನಮ್ಮ ಪಾಡ್ಗ ಮಿಕ್ಸ್ ಅಂತಲಿ ಮಸಾಲ ಪೂರ ಮರುವಾಯಿ ಮಾತ್ರ ಒಂತೆ ಚೂರೆ ಅಂದು ಲಾಸ್ಟ್ಗೆ ಸ್ವಲ್ಪ ಕೊತ್ತಂಬರಿ ಸೊಪ್ಪು ಹಾಕಿ ನಮ್ಮ ಡಿಶನ್ನು ಮುಗಿಸುವ ಮತ್ತೆ ಊಟಕ್ಕೆ ಓಪನ್ ಮಾಡುವ ಬಾಬನ ಬೀಸ್ಮೂರು ಅವನು ಎನ್ನ ಮರುವಾಯಿ ಸುತ್ತಾನು ಕುದೋನು ಇದಕ್ಕೆ ಬೀನ್ಸ್ ಕಟ್ ಮಾಡ್ಕೊಡ್ಲಿ ಅಂತ ಅಲ್ಲವಾ ಅದಕ್ಕೆ ಬೀನ್ಸ್ ಪಕ್ಕ ಗಂಜಿಗೆ ಎಂಕಿನಿ ಗಂಜಿ ಪಕ್ಕ ಮರುವಾಯಿ ಸುಕ್ಕ ಯಮ್ಮಿ ಯಮ್ಮಿ ಇಂಚದನ್ನ ಬಾಬನ ಬೀನ್ಸ್ ಸುಕ್ಕಲ ರೆಡಿ ಆಗಿದೆ ಫೈನಲಿ ನಮ್ಮ ಬೀನ್ಸ್ ಸುಕ್ಕಲ ರೆಡಿ ಆಂಡ್ ಗಾಯ್ಸ್ ಊಟ ಮಾಡುವ ನಾವು ಮಸಾಲ ಮಸ್ತ್ ಲಾಯ್ಕತ್ತಿದ್ದು ಮಸಾಲ ಖಾರ ಖಾರ ಅದು ಬರ್ಸೋದು ಸಾಕತ್ತತ್ತು ಮಸ್ತ್ ಮರು ಐತನ ಲಾಯ್ಕತ್ತು ಕೋರಿದ ಸುಕ್ಕದ ಲೆಕ್ಕತ್ತು ಇಂಚಿನ ಟ್ರೈ ಮಾಡ್ಲೆ ಗಾಯ್ಸ್ ಚೆನ್ನ ಮರುವಾಯಿ ಸುಕ್ಕ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಕೊಡ್ಲಿ ಶೇರ್ ಮಾಡ್ಲಿ ಓಕೆ ಯಾಕೆ ಖಾಲಿ ಮಲ್ಪುವ ಮಸ್ತ್ ಮಾಡ್ತದೆ ಮಸ್ತ್ ಲಾಯ್ಕ್ ಆಗ್ತದೆ ಗಾಯ್ಸ್ ಮರುವಾಯಿ ಸುಕ್ಕ ನಾನೊಂದು ಸಾರಿ ಬರ್ತನ ಕೂಡ ಗೆತ್ತದೀವೋಡು ಮಸ್ತ್ ಯಾನ್ ಚೂರಿಗೆ ತೋನಿ ಅಂಚ ಚೂರಾಣವು ನುಪ್ಪುಲ ಬಕ್ಕ ಸುಕ್ಕಲ ಮಸ್ತ್ ಎಡ್ಡೆ ಹಾಕು ನಿಗುಲ್ಲ ಅವರ ಟ್ರೈ ಮಾಡ್ತೇವೆ ಸಾರು ಕೂಡ ಪಡುಂಟ್ರೆ ಬರಲಿ ಕೋರಿದ ಸುಕ್ಕಲ ನುಪ್ಪುಲ ಲಾಯ್ಕ್ ಹಾಕ್ತದೆ ಅಂಚನೆ ಉಂದುಲ ಬಾಯ್ ಗಾಯ್ಸ್ ಕರೆಂಟ್ ಕೋಪುಂಡು ಬರ್ಪುಂಡು ಗಾಳಿ ಸುರಾನು ಕೂಡ ಇನ್ನಿತುಲೆ ಕ್ಯಾರೆಟ್ ಮಿಲ್ಕ್ ಶೇಕ್ ಮಲ್ಪುಗ ಬಂದು ಲಾಯ್ಕ್ ಮಲ್ತು ದೆಕ್ಕುದು ಇಂಚ ಮಲ್ತು ದೀತೆ ಜ್ಯೂಸ್ ಮಲ್ಪಂದು 2 ದಿನ ಅಂದು ಮಲ್ತುಜಿ ಅಂಚ ಇನಿ
ಮಿಲ್ಕ್ ಶೇಕ್ ಮಲ್ಪುಗ ಬಯ್ಯ. ಒಂದು ಲಾಯ್ಕ್ ಕೊದ್ದಿದ್ದು ಬೇಯ್ತದ್ದು ಚಪ್ಪೆ ಹಾಪುಂಡು ಬಯ್ಯನಗ ಇದು ತೇನ ಕಾಣೆ ಮಲ್ತದ್ದು ದೀಪ ಎಂಚ ಒಂದು ಬೇಯ್ತದ್ದು ಕಾಣೆ ಏನು ಮಲ್ತದ್ದು ಈತೆಂದು ಇದೆಲ್ಲ ಆಯ್ತು ಮತ್ತು ಗ್ರೈಂಡ್ ಮಲ್ತದ್ದು ನಮ್ಮ ಮಿಲ್ಕ್ ಶೇಕ್ ಮಲ್ತುಗ ಲಾಯ್ಕ್ ಹಾಪುಂಡು ಹೆಲ್ತ್ಗೆಲ್ಲ ಮಸ್ತ್ ಇಟ್ಟೆ. ಏನು ಸ್ವೀಟ್ಗಂತ ಬೆಲ್ಲ ಪಾಡ್ನು ಒಂದು ಸಕ್ಕರೆ ಪಾಡು ಚೇಪಲ ಬೆಲ್ಲ ಪಾತು ಗ್ರೈಂಡ್ ಮಾಡ್ಕೊಂಡು ದಪ್ಪ ಒಂದು ಫೈನಲಿ ನಮ್ಮ ಕ್ಯಾರೆಟ್ ಮಿಲ್ಕ್ ಶೇಕ್ ಮಸ್ತ್ ಲಾಯ್ಕ್ ಹಾಪುಂಡು. ಏಕೆ ಅಂದ್ರೆ ಏಲಕ್ಕಿ ಬೊಕ ಬೆಲ್ಲ ಪಾಡ್ದೀನಿ ಸ್ವೀಟ್ಗೆ ಹೆಲ್ತ್ಗೆಲ್ಲ ಮಸ್ತ್ ಎಡ್ಡೆ ಜೋಕುಲು ಸ್ಕೂಲ್ ಉಡ್ದು ಪೂರ ಬನ್ನಾಗ ಏಪುಗರ ಇಂಚ ಮಲ್ಪಲೆ ಕ್ಯಾರೆಟ್ ಪೂರ ಮಲ್ತಾಡ ಕಂತಾಡ. ಓಕೆ ಗಾಯ್ಸ್ ಇನ್ನಿತ ಇಂಕಿಂಜ ಬ್ಲಾಗ್ ನಿಡಿಗೆ ಎಂಡ್ ಮಲ್ಪೆ ನಾನು ನೆಕ್ಸ್ಟ್ ಕೂಡ ಒಂಜಿ ಹೊಸತ್ತು ಬ್ಲಾಗ್ ದೊಡ್ಡು ಬರ್ಪೆ ಅದಮುಟ ಬಾಯ್ ಬಾಯ್ ಟೇಕ್ ಕೇರ್. ಇನ್ನು ಮ್ಯಾಗಿ ಮಲ್ತೀನಿ ಬಯ್ಯಾಗ ಅಪರೂಪಗೊರ ಮ್ಯಾಗಿ ಮಲ್ಪುನು ಇನ್ನು ಒಂಚು ಮ್ಯಾಗಿ ಮಲ್ಪುಗ ಬಂದತಿ. ಓಕೆ ಗೈಸ್ ಬಾಯ್.